ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ತಾನಲ್ಲ ತನ್ನದಲ್ಲ, ತಾನಲ್ಲ ತನ್ನದಲ್ಲ, ಆಸೆ ತರವಲ್ಲ ಮುಂದೆ ಬಾಹುದಲ್ಲ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಸ್ವಾಮಿ ಈಶ್ವರ ದೇವರೇ ಹಿರೇ ಕಾಪುಲೆ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನ ಏರ್ ಗೊತ್ತಾಂಡೆ? ಏರು? ಯಾನಿ ಮಾಬಲಿ. ಮಹಾಬಲಿ. ಮಾಬಲಿ. ಮಾಬಲಿ ಪಂಡ ಬಾರಿ ಶಕ್ತಿ ಇತ್ತು ನರಮಾಣಿ ಮಹಾಬಲ. ಮಾಬಲಿ ಸರಿ ಇಸರ ದೇವೇರ್ನ ಪುದಾರ್. ಬೊಕೊಂಜಿ ಇಸೆಯ ಮೇರೆ ತೆರಿನ ಕುಲೊಂಜಿ ಪಾತೆರ ಪಂತೇರಿ ಕಲ್ಲಡಿತ ಕಪ್ಪೆಗು ರಾಪುನ ಪಕ್ಕಿಗು ತಿನಸು ಕೊರ್ಪುನಂಚಿನ ದೇವೇರು ಈ ಪ್ರಪಂಚೋಡು ಪ್ರತಿಯೊಂಜಿ ನರಮನೆಯರ್ಗುಲ ಬದುಕೇರ ಒಂಜಿ ಅವಕಾಶ ಮಲ್ತು ಕೊರ್ತೀರಿ. ಬದುಕೊಡ ನಂಚಿನ ಬದುಕನ್ನು ಬದುಕು ಲೆಕ್ಕನೆ ಬದುಕಂಡ ಬದುಕಿ ಅರ್ಥ ಖಾಲಿ ಬದುಕು ದಿಗಿಂಡ. ಬದುಕೊಡ ನಂಚಿನೊಂಜಿ ಬದುಕನು ಬದುಕೊಡ ಲೆಕ್ಕನೆ ಬದುಕನ ಮಾತ್ರ ಇನ್ನು ಬದುಕು ಒನ್ ಪೇರು. ಇಜ್ಜಿನ ನಾಲ್ಕು ಅರ್ಧ ಮುರ್ಗೋಲು ಬದುಕು ಜನ, ನಾಯಿ ಬದುಕುಜ, ನರಮನೆಗೆ ಅಂಚ ಬದುಕೇರ ಆಪುನ ಆ ಪುಜಿ ನರಮನೆ ಅದು ಪುಟ್ಟಿನ ಹಿಡ್ದು ಬುಕ್ಕ ಆ ಎಂಚಿನ ಒಂಜಿ ಮಲ್ ತೊಂಪೋಡು ಒರಿಯಾಗ ಒಂಜಿ ಉಪಕಾರ ಮಲ್ಪೇರೆ ಆಯ್ಜಿನ್ನ ತೊಂದರೆ ಜನ ಉಪದ್ರ ಒಂಜಿ ಬಗ್ಗೆ ಮಲ್ಪೇರೆ ಪೋಯ. ಬಲಿ ಬಲಿ ಬಲಿ. ಅತ್ತ ಮುರ್ಗೋಲೆಗಳ ನರಮನೆಗಳ ಪುನ ವ್ಯತ್ಯಾಸ ಹೋಗೊತ್ತುಂಡಿ ಎಂಚಿನ ಪಲ್ಯ ತುಕ ಎಂಚವು? ಎಂಚಿನ ಪಲ್ಯ ಎಂಚಿನದಿ? ಮುರ್ಗೋಗಳ ನರಮನೆಗಳ ಪುನ ವ್ಯತ್ಯಾಸವು ಪಲ್ಯ ಇಂದೇ ಮುರ್ಗೋಲೆಗ್ ಮಾತ ಮಂಡೆ ಎದುರು. ಆಯ್ತಾ ಅರ್ಥ ದಾದ? ದಾದಾ. ಆ ನಿಕ್ಲಿ ಜೀವನೋಡು ನನಲ ದುಂಬು ಪೋಯರೆ ಉಂಡು. ನರಮ್ಮನೆಗ್ ಮಂಡೆ ಮಿತ್ತು ಐತ ಅರ್ಥ ದಾದ? ಎಂಚವು? ನರಮ್ಮನಿ ಎಪ್ಪಲ ಈ ನನ್ನ ಮಿತ್ತು ಪೋಯರೆ ಉಂಡು, ದುಂಬು ಪೋಯರತ್ತು ಈ ಕಡೆಕ್ ಮಿತ್ತು ಪೋಯರೆ ಉಂಡು ಒಂದು ದೇವೇರು ಸುರೂಕೆ ಉಂಡು ಮಲ್ತದ್ ಬಿಡ್ತೀನಿ. ನರಂ ಅಯ್ಯೋ ದೇವರೇ ಪ್ರಪಂಚ ಅಂತ ಪಂಡ ಎಂಚಿನನ್ನ ತುಳಿ ನರಮ್ಮನೆ ಅದು ಪುಟ್ಟಿನೆಡ್ದು ಬುಕ್ಕ ನಿಜವಾಯಿನ ಜೀವನ ಪಂಡ ಒವು ಗೊತ್ತುಂಡೆ ಏತನೇಟದ ಗೊತ್ತುಂಡೆ? ಎಂಚ? 15 ವರ್ಷ ಮುಟ್ಟದ ಜೀವನ ಮಾತ್ರ ಎಡ್ಡೆ ಜೀವನ. ಅವು ಎಂಚ ಮಣ್ಣಪ್ಪ ಮನೆ? ವಾವಂಜಿ ಮಂಡೆಚಾನ್ಲ ಉಂಡನ್ನ 15 ವರ್ಷ ಮುಟ್ಟ ಜೋಕ್ಲೆ ತೂಲೆಗೆ ಅತ. ಕುಂಟಂಗಿಲಿ ಕುಂಟಂಗಿ ಬೋಡಂಡಲ ಇಲ್ಲಲೇ ಅರ್ಧದ ಕೊರ್ಪೇರಿ, ತಿನಿಯರ್ಲ ಇಲ್ಲಲೇ ಬೇಯ್ಪದ ಕೊರ್ಪೇರಿ, ಖರ್ಚಿಗ್ಲ ಇಲ್ಲದಕ್ಲೇ ಕೊರ್ಪೇರಿ, ಇಲ್ಲಡೆ ಪೊರ್ತುಗನಗ ಒಂಜಿ ಪೋಂಡ ಅಂಡ್ ಬುಕ್ಕ ಮಾತ್ರ ಇಲ್ಲದಕ್ಲು ಮಲ್ಪೇರಿ. ಕುಂಟಂಗಿ ಬಾರದು ಕಡಪುಡ್ಲ ಆಗ್ಲಿ. ಇಲ್ಲದಕ್ಲಿ ಒಡೆ ಮುಂಟ ಜೋಡದ ಬಲ್ಲು ಸಮೇತ ಕಟ್ಟದ ಕಡಪುಡು. ಅಂದಪ್ಪ. ಆತ. ಅವಿ. ಐಡ್ದು ಬುಕ್ಕ ಐಡ್ದು ಬುಕ್ಕದ ಜನ್ಮ ಏರಿಗ್ ಬೇರೆ ಬೆನ್ನೋಡು. ಅಯ್ಯೋ ಏರ್ಡಲ ಪಾತೆರುಡು ಆ ಎಂಜಿ ಎಡ್ಡೆಡು ಪಾತೆರ್ನಲ ಆಯ್ಜಿ ಅಯ್ಯೋ ಬೆಚ್ಚೋಡು ಪಾತೆರ್ನಲ ಆಯ್ಜಿ ಐಪುಂಜಿ ಸಾವಿರ ತಪ್ಪು ನಾಡುನ ಜನಕ್ಕುಡು. ಅಂದಪ್ಪ. ಐಡ್ದು ಬುಕ್ಕ ಒಂತೆ ಐಡ್ದೊಂತೆ ಮಲ್ಯಾನಗ ಅವು ನರಮನೆನ ಒಂಜಿ ಪೊನ್ನುಲೇನು ಮತ್ತ ತೂವೋಡು ಕುಸಾಲು ಪಾತೆರುಡು ಹೆಚ್ಚು ಕಮ್ಮಿ ಅಂಡ ಬೆರಿ ಬೊಡಿ ಮಲ್ತೊನೋಡು ಐದು ಇಂಚ ಮಾತಾತೆ ಬೆನ್ನೋಡು ಇಲ್ಲಡೆ ಕೊನದು ಪಾಡೋಡು ಇಲ್ಲಿ ಕಟ್ಟೋಡು ಇನ್ನು ಮಾತ ದಾಯಗತೆ. ದಾಯಗತೆ. ನಾನೊಂಜಿ ಇಸೆ ಗೊತ್ತು ನನ್ನ ಅತ. ನರಮ್ಮ ಇಲ್ಲಿ ಕಟ್ಟಿನ ದಾಯಗತ. ಆ ಇಲ್ಲ ಅಂಚ ಗಡಿ ಗಡಿ ನೆನೆಪೂಟೋಡು ಇಲ್ಲಿ ಕಟ್ಟೋಡು ದಾಯ ಅಂಚತ್ತು ಇಲ್ಲಿ ಕಟ್ಟೋಡು ಇಂಚಿನ ಮತ ದಾಯ ಐದು 15 ವರ್ಷದ ಉಳೈಡೆ ಇತ್ತನ ಎಡ್ಡೆ ಆತ ಸತ್ಯ ಎಂಕೋರ ರಾಪನೆ ಏನ್ ಜೋಕಲಾದೆ ಇಪ್ಪುಡ್ತೀನಿ ಮಲ್ಲೆ ಆಯ್ನ ಅಂಜಿ ತಪ್ಪ. ನಾನಲ್ಲ. ಊರಿಡೈ. ಅತ್ತೆ ತಪ್ಪ ಆಪನೆ ಅಂಚ ಬೊಕ್ಕ ಎಂಚಿನ ಗೊತ್ತುಂಡಿ ನರಮ್ಮನಿ ಅನ್ನ ಜನ್ಮದ ಆತ್ಮಲ್ಲ ಒಂಜಿ ಕುರ್ತೆಲಿ ಜನ್ಮ ಮನ್ಪುನೋ ಬೇತೆದ್ದಿನ ಅಂಚ ಬಂದಿರ ಬಲ್ಲಿ. ದಾಯ್ ದಾಯ ಬಂದಂಚ. ನರಮಾನಿ ಜನ್ಮ ಪನ್ಪುನುಂಡತೆ ಪ್ರತಿ ಒಂಜಿ ನರಮನಿಯಾಗ್ಲ ನಂಜಿದ್ದೆನ್ನ ನರಮಾನಿದ್ದೆನ್ನ ಅದ. ಓ ನಂಜಿದ್ದೆನ್ನ ನರಮಾನಿ ಉಂಡ ಇದ್ದಿ ನಂಜಿ ಮಚ್ಚರನ್ನು ಮಾತ ಇಪ್ಪುಂಡೆ ತೋಜಾವ್ ಜೇರಿ ಕೆಲವು ಜನ ಎಡ್ಡೆ ಜನ ಅಂದ ಆಯರ ಪೇರು ತೋಜಾವ್ ಜೇರಿ ನಂಜಿ ನರಮಣಿ ನಂಜಿ ಮಲ್ಪಂದ ಇಸೆ ಓಪಲ್ಲಿಗೆ ಮರಣ ಒಂಜಿ ಮಾತ್ರಿ ಹಾ ಹಾ. ನರಮಣಿ ಈ ಅಪೆದಿಲ್ಲದೆ ಒಂಜಿ ಗಾಡಿ ತೆತ್ತಿ ಸಾಲ ಮಲ್ತದಲ್ಲ ಹೊಸ ಗಾಡಿ ಬತ್ತೊಂಬರ್ಪಿ ಅಂದು. ಆ ಎಡ್ದು ಯಾನ್ ಮಲ್ಲೆ ತೋಜೋಡು ಅಂದಪ್ಪ. ಅವು ಆಪೆದಿಲ್ಲದ ಎಡ ಇಲ್ಲಲ್ ಒಂಜಿ ಜನ ಸೈತಿಂಡಿ ಈ ವಾರೋಡು ಬರ್ಪಿಯವರೋಡು ಎಣ್ಣ ಇಲ್ಲಲ್ಲ ರಡ್ಡು ಸೈಯಾಡ್ ನೀರ್ಲ ನಟ್ಟು ಬೇರ. ಅಂದಪ್ಪ. ನರಮಾನಿ ನಂಜಿ ಮಲ್ಪಂದ ಬಂಡ ಮರ ನೋಡು ಮಾತ್ರಿ ಅಂದ ಅಂದು. ಸೈಯಾಡು ಬೇರೆ ಯಾನ್ ಈತು ಪಾತೇರಿ ಅತಿ ಎನ್ನ ಬೇಲೆ ಎಂಚಿನ ಗೊತ್ತಾಂಡ ಎಂಚಿನ ಬೇಲೆ? ಇಂದೇ ಇಂದು ಕೋಲ್ ಮಲ್ಪುನ? ಕೋಲ್ ಮಲ್ಪುನತ್ತು ಬಜ್ಜೆ ದೆಪ್ಪುನತ್ತು ಇಂದು ದೋಂಟಿ ಅಂಡ ಬಜ್ಜೆ ದೆಪ್ಪುನತ್ತು ಅತ. ಯಾನ್ ಮಸನ ಕಾಪುನೈ. ಮಸನೋನು ಕಂಡದು ಕೊಂಡು ಪೇರ್ನಟ್ಟಿ ಮಸನೋಡು ಕಾಪುನು ಇತ್ತ ಅತ್ತನ್ನ ಪೊರ್ತುನು ಮತ್ತ ಪುನಃ ಏರ್ಲ 19 ಕೊಣತೇರ್ನ ಐನು ಪೊತ್ತಾವ್ ನೆವ್ ಮತ್ತೆ ಎಂಕಲ್ನ ಮತ್ತೆ ಕ್ರಮ ಉಂಡು. ಆ ಐಕೊಂಜಿ ಒಂಜಿ ಪುನಃ ಬತ್ತಂಡ ಈತ ಪಣವು ಈತ ಐಕೊಂಜಿ ಈತ ಅರಿ ಒಂಜಿ ಇಂಚಿತ್ತಿನ ಮತ ಎಂಕಲ ಅಕಲ್ಡ ದೆತ್ತೊಂದು ಪುನಃ ಪೊತ್ತಾದು ಐಕ್ ಬುಕ್ಕ ಅಕಲ್ನ ಮತ ಕ್ರಮ ಉಪ್ಪುಂಡು. ಪುನಃ ಪೊತ್ತು ದಾಯಿನ ಹಿಡಿದು ಬುಕ್ಕ ಅಕಲ್ನ ಪುನಃ ಕೆಲವು ಎಲ್ಲುನು ಮತ ಒಕ್ಕುದು ಅಕಲ್ಡ ಕೊರ್ದು ಬುಕ್ಕದ ಅಕಲ್ ಮಲ್ತೊಂದು ಇಪ್ಪು ಅಂಚ ಬೋಡಿಗೆ ದೈತೆ ಪೋಡಿಗೆ ದೈತೆ. ಅಯ್ಯೋ ದೇವರೇ ಪೋಡಿಗೆ ಇರೋದಾಯ್ತು ನನ್ನ ಸೈತಿ ನಕ್ಲ ತಿಡೆ ಬರ್ಪನೆ ನಿಜವಾದ ಪೋಡಿಯಡೈನ ಜೂವತ್ತು ನಕ್ಲಿಗೆ ಸೈತಿ ಬುಕ್ಕ ಸೈತಿ ಬುಕ್ಕ ಪುನಃ ಮಣಿ ಪೂಜಿದಾಯಿ ಅವು ಗೊತ್ತನೇರಿಗೆ ಇತ್ತರ ಪೋಡಿಗೆ ಮಾರಿ ತನ್ನಾತೆಗೆ ಪೆದ ಮೇಕು ಪೋಯ್ನೆ ಪೆದ್ದಿ ಬೆಟ್ಟಿಗೆ ಬಾಳೆ ಬುಲ್ಪುಂಡೆ ಗೊತ್ತುಂಡಿರಿಗೆ ಪ್ರಪಂಚ ತೂದು ಬುಲ್ಪುನೆಗೆ. ಅಯ್ಯೋ ದೇವರೇ ನನ್ನ ಮನೆಯನ್ನ ನಡುಕು ಬತ್ತೆತ್ತಾಯ ನನ್ನ ಇಂಚಿನ ಮಾತ ತುಯ್ಯರಂಡು ಸೈತಿ ಬುಕ್ಕ ಪುನಃ ಮಣಿ ಪೂಜಿದೆ ಒಪ್ಪ ದೇವರೇ ಹೊರ ಪೋಯ್ದಿರಿ ಅತ್ತ ನನ್ನ ಮಕ್ಕಳು ಎಂಜಿನ ಬೋರ್ಡ್ ಸೈಯಾಡು ಅತ್ತ ಅಂಚವು ಕ್ರಮ. ಆ ಅಂಚನೆ ಸೈತಿ ನಡೆದು ಬುಕ್ಕ ಪುನೋಡು ಜೋಡುಪುನಾಗ ಪೋಡಿಯನ್ನೇ ಸೈತಿ ಬುಕ್ಕ ಪೋಡಿನ ಇಸೆಯನೇ ಇದ್ದಿ ನನ್ನೊಂಜಿ ಕೃಷ್ಣ ದೇವೇರು ಪಂತೇರು ಗೊತ್ತುಂದಿ ಮನಸ್ಸುಗು ಮದ ಬಣ್ಣಗ ಹೊರ ಮಸನ ತಿರುಗುದು ತೂಡು ಏತು ಜನ ಸೈತಿನಕಲು ಎಂಚೆಂಚ ಮೆರೆಯಿನಕಲು ಮಾತ ಮಣ್ಣಾದು ಪೋತುಜರನ್ನ ವೈರಾಗ್ಯ ನರಮಾನಿ ಅವೇ ನರಮನೆಡ ಮೂಜಿ ವೈರಾಗ್ಯ ಹೋಗೊತ್ತುಂಡೆ ಒಂಜಿ ಮಸನ ವೈರಾಗ್ಯ ಒಂಜಿ ಪುರಾಣ ವೈರಾಗ್ಯ ಬುಕ್ಕೊಂಜಿ ಪ್ರಸೂತ ವೈರಾಗ್ಯ. ಪ್ರಸೂತ ವೈರಾಗ್ಯ ಬಂದು ಎಂಜಿನ ಗೊತ್ತುಂಡೆ ಪೊನ್ನಾಯಿನಾಲ್ ಪೆದ್ದಿನಾಲೆಗ್ ಪೆದ್ದಿನ ಪೊರ್ತುಡು ನೆನಪಲ್ಗೋ ಒಪ್ಪದೇವರೆ ಎಂಕ್ ನನ್ನ ಜನ್ಮ ಕಾಲೋಡು ಕಂಡ ನೆನ ಸಾವಾಸ ಬೊಡ್ಚಿ ಆ ಬೇನೆ ನಿನ್ನಿನಗ ಅಂಚಂದು ಪೆದ್ದದ ಬಾಲೆಗೆ ಒಂಜಿ ರಡು ತಿಂಗೊಳನಗ ಕಂಡ ನೆನ ಒಟ್ಟು ಗುಕ್ಕುಳು ಒಂದು ಆ ಅವು ವೈರಾಗ್ಯ ಅವು ಮತ್ತೆ ಜೀವನೋಡು ಶಾಶ್ವತ ಅದು ಒರಿಪುನತ್ತಿ. ನನ್ನೊಂಜಿ ಪುರಾಣ ವೈರಾಗ್ಯ ಪುರಾಣ ನಮ್ಮ ತೂಪ ಹರಿಚಂದೀರಿ ಅಂಚ ಮಲ್ತೇರಿ ಧರ್ಮರ ಇಂಚ ಮಲ್ತೇರಿ ಅಪ್ಪಗ ನರಮನೆಗೆ ಒಪ್ಪಡು ಸತ್ಯ ನೇಪ ನೋಡು ಏನ್ ಧರ್ಮೋಡೆ ನಡಪೋಡು ಗೇತಿ ನೆಟ ನಡಪು ಪುಸ್ತಕ ಮಡಿತಿದ್ದ ಅಂಚಿ ಪೋನಾಗ ಓಳುತ್ತಾರನ್ನ ಏನ್ ಅಲ್ಪ ಇತ್ತೆ ಇರ್ತಾನೆ ಏನು ಕಡುದು ಕಳ್ಳೆತ್ತೆ ಕೇನ್ನೇನಿದ್ದಿ ಇದ್ದಿ ಅಂದ್ ಇಂಚ ಮತ ಪನ್ಪೇರಿ ಕಲ್ಲು ಪನ್ಪು ಬಿಡ್ಪೇರ. ನನ್ನೊಂಜಿ ಈರ್ ಬಣ್ಣಂಚನೆ ಮಸನ ವೈರಾಗ್ಯ ಸ್ಮಶಾನ ವೈರಾಗ್ಯ ಪಂಡ ಎಂಚಿನ ಸ್ಮಶಾನಡು ಕೊಣತದ್ದು ನಮ್ಮ ಅಕ್ಕನ ಪುನೋನು ದೀದು ನಮ್ಮ ಪೊತ್ತನಾಗ ನರಮನೆಯೇ ಹೊರ ನೆನಪು ಏತ್ ಕಲ್ಲು ಮನಸ್ಸು ಛೇ ಈತ್ ಆಯರತ್ತ ನರಮಾನಿ ಈತ್ ಪೊತ್ತುನು ಛೇ ಎಂಚಿನ ಅವಸ್ಥೆ ಬೋಡುತ್ತನ ಎಲ್ಲೆಡ್ದು ನೆರೆಗ್ಲೋ ಪದ್ರ ಅನ್ಪಾಯ ದಾಲ ಅನ್ಪಾಯ ಮಸನಡ್ದು ಪೋನಗನೇ ಏರ್ಲೆ ದುರ್ತಿಕ್ಕೇನ ಗಾಡಿ ದಾಡಿಗೆ ವಾಡು ಪೋಪಿ. ಆಹಾ ಐಕಿ ಅವು ಮೂಜಿ ನರಮನೆನ ಜೀವನ ಇತ್ತನುಂಡತೆ ನರಮನಿ ಇಂಚ ಮಾತ ಪ್ರಪಂಚ ನಡಪೆರುಂಡ ಐಕ ಆ ಮೂಜಿ ವೈರಾಗ್ಯಲು ಆ ಗಲಿಗೆಗ್ ಮಾತ್ರಿ ಅಂಚ ಮಸನ ಸ್ಮಶಾನ ಪನ್ಪುನ ಉಂಡತೆ ಸ್ಮಶಾನದಾತಿ ಎಡ್ಡೆ ಜಾಗ ಉಂಡನ್ನ ಬೇತೆ ಬುಕ್ಕ ನೆಮ್ಮದಿಲಿ ಜಪ್ಪುನ ಜಾಗ ಬಂಡ ಸ್ಮಶಾನ ಮಾತ್ರಿ. ಈರೆಗೆ ಕೋಟಿ ಪಾಡು ಪೇಂಟದ ನಟ್ಟು ಜಾಗದೆ ಪೇರೆ ಅಪ್ಪನು ಈರ್ ಮಸನೋಡು ಜಾಗದೆತ್ತ ನೋಡು ನಡ ಜೀವನೆ ಕೊರೊಡ್ಚ ಅಪಗಾಂಡ ಎಂಚಿನವು ಸ್ವರ್ಗ ನರಕ ಮತ ಭೂಮಿದ ಮಿತ್ತೆ ಇಪ್ಪು ನನ್ನ ಸೈತಿ ಬುಕ್ಕ ಉಲಜ್ಜಿ ಮುಲ್ಪ ಬತ್ತದ ಕೆಲವು ಮಾತ ತೂಲಿ ಅಲ್ಪ ರಾಶಿ ಬಾಡ್ದೆ ಅವು ಮಾತ ನರಮನೆಯನ ಗಂಟಿಗೆ ಪಾಡ್ ನಾವು ನರಮನೆಯನ ಕೈಕಾರು ಬೊಲಿನೆಕ್ಕೆ ತಿಕಾಲ್ತ ನಾವು ಬೇರಿ ಮುಳ್ಳುಗು ತಿಕಾಲ್ತ ಮಾತ ಕರ್ಬದ ಮಾತ ಪಂಡಿತೇರ್ ನಕಲು ಬೊಟ್ಟುನ ಈತು ತುದ್ದದ ಆನಿಲು ಮಾತ ಐನು ಮಾತ ತೂನಾಗ ನರಮಾನಿ ಬಂಡ ಎಂಚಿನಂದು ಅಲ್ಪ ಗೊತ್ತಾಪುನು. ಸ್ಮಶಾನ ಪನಿಯರೆ ಮೂಜಿ ಶಬ್ದ ಸ್ಮಶಾನ ಬಂಡ ಎಂಚಿನ ಇಸರ ದೇವೇರು ನಲಿಪುನ ಜಾಗ ಪನಿಯರೆ ಸುಲಭ ಮಾತೆಲ್ಲ ಕೆಲವು ಮಸನ ಕಾಪುನೆ ಮಸನ ಕಾಪುನೆ ಬನ್ಪೇರು ಮಸನ ಕಾಪುನ ಮಲ್ಲ ಎಡ್ಡೆದ ಬೇಳೆ ಬೇತೆಂಡಯಿ ಇತ್ತೆ ನರಮನೆನ ಪುನಃ ಈ ಕೆಲವು ಜೋಕುಲ್ನಿಗ ಅನೆ ಬರೋಂಡನ್ನ ಜೋಕುಲಿಗ ಅಮ್ಮೇರ್ನ ಅಪ್ಪೆಮ್ಮನ ಪುನಃ ಪೊತ್ತವನ ಯೋಗನೆ ಪೂಜಿ ಕೆಲವು ಫಿದೆ ಇರ್ಬೋದು ಬಾಕಿ ಅದು ನಾ ಒಂಜಿ ವಾರ ಕರಿ ಉಂಡು ಎತ್ತಿನಾಗ ದೀದು ಕುಳ್ಳಿಯರ ಅಪ್ಪನ ಅಂಚಂದು ಕೆಲವು ಅಪ್ಪೆಮ್ಮನೆ ಇದ್ದನ್ನ ಪುನಃ ಕುಲ್ತಿಕ್ವ ಎಂಕ್ ವಾಂದು ಲಜ್ಜಣ್ಣ ನರಮಣಿ ಸೈತದು ಕುರಿದು ಪುರಿಯಾದತ್ತಲ್ಲ ಯಾಂದೆತ್ತದು ಕಾಟೋದು ದೀಪೆ ಸೂಕೊರ್ಪೆ ದಾಯಗಿ ಎಲ್ಲೆದಾನಿಗೆ ಯಾಲ್ನ ಅವೇ ಆಪುನ್ ಪನ್ಪುನ ಇಂಕ ಗೊತ್ತು ನನ್ನ ಕೆಲವು ಮತ್ತೆ ನಂಜಿ ಮಚ್ಚಾರ ಅನ್ಪೇರು ಕೆಲವು ಮತ್ತೆ ನಿಂಚ ಪೊನ್ನಗ ಐಟೆ ಪೋಪೇರು ಕೆಲವು ಕೈತಾರೆ ಪೋಯರ ಬುಡ್ಪುಜೇರು ಅಕ್ಕಲ ಅಕ್ಕಲ ಯೋಗ್ಯತೆ ಆತು ನಮ್ಮ ದಾಯತ ಮಲ್ಪೇರಂಟು ಅತಿ ತೆರಿನಕ್ಕಲೊಂಜಿ ಬಾತೆರೆ ಬಂತೇರಿ ಎಲ್ಲರಿಗೆ ಇಷ್ಟ ಆಗುತ್ತೇನೆ ಯಾರಿಗೂ ಇಷ್ಟ ಆಗುವುದಿಲ್ಲ ಎಂಬುದಾಗಿ ಬೇಸರ ಮಾಡಬೇಡ ದಡ್ಡ, ಎಲ್ಲರಿಗೂ ಇಷ್ಟ ಆಗುವುದಕ್ಕೆ ನೀನೇನು ದುಡ್ಡ ಅಂತ ಅಂಚಾದು ಐನು ಮಾತ ಮಲ್ಲ ಇಸೆ ಮಲ್ ಪೆರೆದ್ದಿ ಇನ್ ಇನ್ ಇತ್ತರ ಮೆಲ್ಲ ಪಿದಾಟ್ನೆ ಬೇರೆ ಪೇಂಟೆದಂಚಿ ಪೋದು ಕೆಲವು ಇಂಚ ಮತ ಅವರ ಪೋದು ಬರ್ಕ ಅಂದ್ ಅಂಚ ಆವು ಬರ್ಪೆ ಅವೇ ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ಆಸೆ ತಾರವಲ್ಲ.